ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಇತ್ತೆ ನಿರ್ವಿಘ್ನ ವಾಯುಮಂಡಲನು ರಚನೆ ಮಲ್ಪುಲೆ. ಐಟ್ ಒವ್ವೆ ಆತ್ಮಗು ವಿಘ್ನರೂಪ ಆಪುನ ಸಾಹಸ ಒಪ್ಪೆರೆ ಬಲ್ಲಿ. ವಿಘ್ನೊಡು ಬರ್ಪುನವು ಐನ್ ನಿವಾರಣೆ ಮಲ್ಪುನಲ ಸಹ ಟೈಮ್ ವೇಸ್ಟ್. ಇತ್ತೆ ನಿಖಿಲ್ನ ಆತ್ಮಿಕ ಕೋಟೆನ್ ಬಲವಾದ್ ಭದ್ರ ಮಲ್ತೊನ್ಲೆ. ವಾಣಿರ್ದ್ ಬಾಣ ಬುಡ್ಪುನವು ನಿಕ್ಲೆಗ್ ಕರಗತಾತುಂಡು. ಇತ್ತೆ ಶಾಂತಿದ ಬಾಣೊನು ಬುಡ್ಪುನೆನ್ ಕಲ್ಪುಲೆ. ಇಂದೆರ್ದ್ ಮರುಭೂಮಿನ್ ನಂದನವನವಾದ್ ಮಲ್ಪೆರೆ ಸಾಧ್ಯ. ಏತೆ ಕಲ್ಲು ಬಂಡೆದ ಪರ್ವತ ಇತ್ತುಂಡಲ ಅಲ್ಪ ನೀರಿನ ಕನಪೆರೆ ಸಾಧ್ಯ. ವರ್ತಮಾನ ಸಮಯ ಶಾಂತಿದ ಶಕ್ತಿನ ವ್ಯವಹಾರಡು ಕನ್ಲೆ. ಮಧುಬನತ ಧರೆ ದಾಯೆಗ್ ಈತೊಂಜಿ ಆಕರ್ಷಣೆ ಮಲ್ಪುಂಡು? ದಯಪಂಡ ಮುಲ್ಪ ಶಾಂತಿದ ಅನುಭೂತಿ ಆಪುನು. ಇಂಚೆನೆ ನಾಲ್ ಕಡೆತ ಸೇವಾ ಕೇಂದ್ರ ಬೊಕ್ಕ ಪ್ರವೃತ್ತಿದ ಸ್ಥಾನನು ಶಾಂತಿದ ಕುಂಡಾದ್ ಮಲ್ಪುಲೆ. ಪ್ರತಿದಿನ ಅಮೃತ ವೇಳೆ ವಿಶ್ವ ವರದಾನಿ ಸ್ವರೂಪೊರ್ದು ವಿಶ್ವ ಕಲ್ಯಾಣಕಾರಿ ಬಾಬನ ಜೊತೆಯಾದ ಕಂಬೈನ್ಡ್ ರೂಪ ರೂಪಾದ ವಿಶ್ವ ವರದಾನಿ ಶಕ್ತಿ ಬೊಕ್ಕ ವಿಶ್ವ ಕಲ್ಯಾಣಕಾರಿ ಶಿವ, ಶಿವ ಬೊಕ್ಕ ಶಕ್ತಿ ಕಂಬೈನ್ಡ್ ರೂಪೊರ್ದು ಮನಸ ಸಂಕಲ್ಪ ಅತ್ತಂಡ ವೃತ್ತಿದ ಮೂಲಕ ವೈಬ್ರೇಷನ್ದ ಸುಗಂಧನು ಪರಡಲೆ. ಎಂಚ ಇತ್ತೆದ ದಿನೊಟು ಸ್ಥೂಲ ಸುಗಂಧದ ಸಾಧನೊರ್ದು ಬೇತೆ ಬೇತೆ ಪ್ರಕಾರದ ಪೂತ್ತ ಸುಗಂಧನು ಪರಡುವರತೆ. ಕೆಲವೆಡೆ ಗುಲಾಬಿದ ಸುಗಂಧ, ಕೆಲವೆಡೆ ಶ್ರೀಗಂಧದ ಸುಗಂಧ ಇಂಚಿನಾದುಂಡು. ಅವೇ ರೀತಿ ನಿಕುಲ್ಲ ಸಹ ಸುಖ, ಶಾಂತಿ, ಶಕ್ತಿ, ಪ್ರೇಮ, ಆನಂದದ ಬೇತೆ ಬೇತೆ ಸುಗಂಧನು ಪರಡದು ಪರಡೊಂದು ಸಾಗಲೆ. ಪ್ರತಿದಿನ ಅಮೃತ ವೇಳೆ ಬೇತೆ ಬೇತೆ ಶ್ರೇಷ್ಠ ವೈಬ್ರೇಷನ್ದ ಪೌಂಟೇಜ್ ಪಂಡ ಕಾರಂಜಿ ದ ಲೆಕ್ಕ ವಿಶ್ವದ ಆತ್ಮದ ಮೇತೆ ಮಿತ್ತು ಸುಗಂಧನು ಪಾಡ್ಲೆ. ಕೇವಲ ಸಂಕಲ್ಪದ ಆಟೋಮ್ಯಾಟಿಕ್ ಸ್ವಿಚ್ನ್ ಆನ್ ಮಲ್ಪುಲೆ. ಇಂದು ಬರ್ಪುಂಡತ್ತೆ. ದಯಪಂಡ ಇತ್ತೆದ ವಿಶ್ವಡು ಅಶುದ್ಧ ವೃತ್ತಿದ ದುರ್ವಾಸನೆ ಮಸ್ತ್ ಉಂಡು. ಐನ್ ಸುಗಂಧಮಯ ಮಲ್ಪಡತ್ತೆ. ಜ್ವಾಲಾರೂಪ ಅತ್ತಂಡ ಜ್ವಾಲಾ ಸ್ವರೂಪ ಪಂಡ ಲೈಟ್ ಹೌಸ್ ಬೊಕ್ಕ ಮೈಟ್ ಹೌಸ್ ಸ್ಥಿತಿ ಪನ್ಪುನೇನು ತೆರಿಯೊಂದು ಇಂದುವೇ ಪುರುಷಾರ್ಥಡು ಸ್ಥಿತಾಪನೆಟ್ ಮಗ್ನಾಲೆ. ವಿಶೇಷವಾದ ನೆನಪುದ ಯಾತ್ರೆನ ಶಕ್ತಿಶಾಲಿಯಾದ ಮಲ್ತೊನ್ಲೆ. ಜ್ಞಾನ ಸ್ವರೂಪದ ಅನುಭವಿಯಾಲೆ. ಈ ರೀತಿ ಸ್ವಯಂನ ಉನ್ನತಿಗಾದ ವಿಶೇಷ ಯೋಜನೆಯನ್ನು ರೂಪಿಸಲೆ. ನಿಖಿಲ್ನ ಮೂಲಕ ಶ್ರೇಷ್ಠ ಆತ್ಮಾಯನ ನಿಖಿಲ್ನ ಶುಭ ವೃತ್ತಿ ಬೊಕ್ ಅತ್ತಂಡ ಕಲ್ಯಾಣದ ವೃತ್ತಿ ಬೊಕ್ಕ ಶಕ್ತಿಶಾಲಿ ವಾತಾವರಣದ ಮೂಲಕ ಮಸ್ತ್ ವೇದನೆರ್ದು ಒದ್ದಾಡು ನಂಚಿನ ತಿರುಗುನಂಚಿನ ಆರ್ತನಾದ ಪಾಡುನಂಚಿನ ಆತ್ಮಲೆಗ್ ಖುಷಿತ ಆನಂದದ ಶಾಂತಿದ ಶಕ್ತಿದ ಅನುಭೂತಿ ಆವಡ್. ಅಚ್ಚಾ, ಓಂ ಶಾಂತಿ.